ಕಲೆಕ್ಷನ್ ತುಲೆ ಗಾಯ್ಸ್, ಕಲೆಕ್ಷನ್. ಮಾಮಿ. ಇಂತ ಲಾಗ್ ಎನ್ನ ಕನ್ನಡ ಬೊಕ್ಕ ತುಳು ಮಿಕ್ಸ್ ಉಂಡು. ಹೆಂಗ್ ಬುಡದಿ ಬೋಡು ಮರ ಪಡು ಒಂಜಿ ಬುಡದಿ. ನಮ್ಮ ಅಬಿಗ್ ಬಾರಿ ಒಂಜಿ ಪೊಣ್ಣುಲು ಪೂರ ಕೇನೊಂತೀರ್ ಲೈವ್. ಹೋಪ್ ಇತ್ತು ಅಬಿಗ್ ಒಂಜಿ ರಿಕ್ವೆಸ್ಟ್ ಬರುವಂದು. ಅಂಡ್ ಈತ್ ಫಾಸ್ಟ್ ರಿಕ್ವೆಸ್ಟ್ ಬರ್ಪುಂಡು. ಅಲ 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 ಅಲ, ಖುಷಿ ತಿರಲಿ. ಅಲ್ಲಿ ಅಮೇರಿಗೆ ಪೂಜೆ ಎಂಚ ಕಲ್ಪವನು. ಅವು ಮುಟ್ರಬಲ್ಲಿ, ಅವ್ರು ಮಿತ್ತ ಮಿತ್ತ ಮುಟ್ರಬಲ್ಲಿ. ಅದೇ ಮಂಚಪುರ ಮುಟ್ರ ಬಿಟ್ರಚ್ಚಿ. ವೆರಿ ಗುಡ್ ಮಗ. ನಟಿಯರೇ ಜೋಜಡ ಸ್ವಾಮಿ ಜೋಜ ರಕ್ಷಣೆ ಮತ್ತು ಕಾಪುಲೆ. ಪೋದು ಬಪ್ಪ ಬನ್ನೆ, ಪೋದು ಬಪ್ಪ. ಹಾ, ಮೇರೆ ಗಾಡಿಡೆ ಮೇರೆಗೆ ಪಟ್ಕೆ ಮಲ್ಕೊಡಾಂಡಲ ಗಾಡಿಗೆ ಬೋಡಾರೆ ಉಂಟಾ. ರಾಜ ಮಗಳ. ಮೊನ್ನೆ ಮೊನ್ನೆ ಅವಸರ ಇದೆ, ಮೊನ್ನೆ ಅವಸರ ಇದೆ. ಇದ್ದಾನೆ ಬಾರಿ ನಮ್ಮ ಮಾಮಿಗೆ ತಾಂಟುವಾರ ಇರು. ಅವಳು ಎಪ್ಪಡು ಅವಳಿ ತೂಯಾನೆ. What madam, you see, this is mat ನಾ. Hello guys, welcome back to vlog. ಅಲ್ಲಿ ನನ್ನ ತೆಂಗು ಪಿದಾಡಿಯ ಗಾಯ್ಸ್. ನಮ್ಮ ಇತ್ತೆ ಯಾಲ್ನಾಪುರಲ್ಲ ಉಡುಪಿ ಪೋವೊಂದುಲ್ಲ. ಉಡುಪಿಡ್ ಎನ್ನ ನಮ್ಮ ಫ್ರೆಂಡ್ ಲೈನೇಶ್ನ ಅಮ್ಮ ಒಂಚೂರು ಹೆಲ್ತ್ ಪ್ರಾಬ್ಲಮ್ ಆತನಿಗೆ. ಆರು ಆದರ್ಶ ಉಳ್ಳಿರ ಅಂಚ ತೂದು ಬರ್ತಾ ಅಂದು ಪೋವೊಂದಿಲ್ಲ. ಎನ್ನ ಜೋಕುಲು ಶೂ ಪಾಡಿ ಪಪ್ಪ, ಶೂ ಪಾಡಿ ಪಪ್ಪ. ಎಕಡೆ ಬುಲ್ತೊಂದಿರಲ್ಲಿ ಶೂ ಬರ್ಚಿ ಮಗ. ಬರ್ಸತೆ ಬರ್ಸೋಗ ಶೂ ಬರ್ಚಿ ಮುಟ್ಟುವಾಡ್ಗ. ಅದು ಎಬಿ ಬರ್ಪುಂಡು ಐಕೆ ಉಳದಿಲ್ಲ. ವೆರಿ ಗುಡ್. ವಾ ವಾ ನಮನಿ ಮೆಲ್ಲ. ವೆರಿ ಗುಡ್. ಮೆಲ್ಲ ಮೆಲ್ಲ, ಅಂಜ ಅಂಜ ಅಂಜದು ವೈಬ್ಲೆ ಬಿರ ವೈಬ್ಲೆ ಇಂಜ ವೈಬ್ಲೆ ಇಂಜ ವೈಬ್ಲೆ. ಅರೆ ಮೊದಲು ಇಂಜ ಅಲ್ಲ, ಇಂಜ ವೈಪುಡಲ್ಲ, ಇಂಚ ಪಕ್ಕ ಬರೋಡು. ಹಾಂ, ಅಲ್ಲಿ ನಮ್ಮ ಮೇಡಮ್ದಲ್ಲಿ ರೆಡಿ ಆಗ್ತೀನಿ. ಒಂದು ಆರೆಂಜ್ ಕಲರ್ ಪಾಡ್ದು ಜಿಗ್ ಹಾಕ್ತೀರಿ. ಫಂಕ್ಷನ್ ಕದ ಬೋಬಿನಿ. ಒಂದು ಸಿಂಪಲ್ ಟಾಪ್ ಆಡ್ತೀನಿ. ಫಂಕ್ಷನ್ ಕಡೆ ಸೀರೆ ಬರುತ್ತೆ ದೊಡ್ಡ. ಓ she, wow. ಏನು ಮಗ ಕಬಟ್ಟು ಏನೊಂದು? ಎನ್ನ ಕಬಟ್ಟೆ? ಏನ ಕಬಟ್ಟುಂದು? ಅಮ್ಮ ಅಕ್ಕನನೇ ತಂಗಿಗಿಜ್ಜೆ. ತಂಗಿನಲ್ಲ, ಅಕ್ಕನಲ್ಲ. ಹ್ಮ್, ಪಾಡಿ ಪಾಡಿ. ಹಾ, ವೆರಿ ಗುಡ್. ಹಾಂ, ಪೊಯ್ ಪೊಯ್ ಪೊಯ್. ಗಾಯ್ಸ್, ಅಪೂರ್ಣ ಕಲೆಕ್ಷನ್ ತುಲೆ ಗಾಯ್ಸ್, ಕಲೆಕ್ಷನ್. ನನ್ನ ಮಾಮಿ ನಿಂದು. ಪೊಯ್ ಪೊಯ್ ಪೊಯ್. ಆಗಲ್ಲ ಕಲೆಕ್ಷನ್. ಹಾ, ಇನ್ಸೈಡ್ ಆಗಲ್ಲನಾ? ಇನ್ಸೈಡ್ ಜನ ಜೋಕುನ ಗಾಯ್ಸ್. ಅಲ್ಲಿ ಅಲ್ಲಿ ಕಾಜು ಬೋಜಮ್ಮ. ಅವಳು ಮಗ ತಕ್ಕರಲ್ಲಿ ತುಲೆ ಗಾಯ್ಸ್. ಅಣ್ಣನ ಕ್ಲೀನಿಂಗ್ ತುಲೆ ಎಂಚ ಆತುಲೆ. ಯಾನ್ ಉಪ್ಪುನ ಎಂಚ, ಯಾನ್ ಇಜ್ಜಿರ ಎಂಚ ಪುರ ತುಲೆ. ಇದಲ್ಲಿ ತೆಲ್ಪುಂಡು ಕುದುರೆ. ಕ್ಲೀನ್ ಮಾಡ್ತೀನಿ. ಬಾಕಿ ನಜ್ಜಿನ. ಓಕೆ ಗೈಸ್, ನಮ್ಮ ಆಲ್ ಸೆಟ್. ಪುಟ್ರಾಣಿಲ್ ಒಟ್ಟುಗು. ಚಲೋ ಗೈಸ್, ನಮ್ಮ ನಿಗರಿಗೆ ಅப்புறம் ಇಲ್ಲ ಪೋತಿಕ್ವೆ. ಅದು ಯಾಕೆ? ಎಂತ ಬಲ್ಲೆ ಅಂತ ನಿಮಗೆ? ಮೀನು ಅದಕ್ಕೆ. ಯಾವ್ದು ಮೀನು? ಬೆರಕೆ ಮೀನು. ಏನೀಗ ಮೊಬೈಲ್ ಅಲ್ಲ. ಗೈಸ್, ಅಲ್ಲಿ ನಮ್ಮ ಅಪುರಣ ಇಲ್ಲ ಇದ ಎಂತ ಮೂಲು ಮಾಮಿ ಅಟಿಲ್ ಮಲ್ತೊಂದುಲ್ಲೇರು ಕೂಡ. ಏನು ಅದೆಂತ ಮಾರೆ, ಚಾವಾ? ಕಾಪಿ ಕಾಪಿ. ಯಾರಿಗೆ? ನಿಮಗೆ. ನಮಗೆ. ಅಲ್ಲಿ ನೋಡಿ, ಇವಳು ಹೋಗುವಂತ ಮಕ್ಕಳಿಗೆಲ್ಲ ಮೊಬೈಲ್ ಎಲ್ಲ ಕೊಟ್ಟು, ನೀವು ನೋಡಿದ್ರೆ ಇಲ್ಲಿ ಕಾಫಿ ಮಾಡ್ತಾ ಇದ್ದೀರಾ. ಎಂತ ಖಾಲಿ ಮನೆಯಲ್ಲಿ ಬರು ಹೋಗುದಾ ನೀವು? ಚಲೋ, ಹೋಗಿ ನಾವೀಗ ಕಾಫಿ ಕುಡಿದು ಮತ್ತೆ ಹೋಗುವ. ಅಯ್ಯ, ತುಂಬ ಮೊನ್ನೆ ಕಮೆಂಟ್ ಮಾಡಿದ್ರು ಮಾರೆ, ನೀವು ಯಾಕೆ ಕನ್ನಡ ಮಾತಾಡೋದು, ಅಪುರ ಯಾಕೆ ಕನ್ನಡ ಮಾತಾಡೋದು ಅಂತ. ಅಪುರ ಹೇಳ, ನಾನು ಹೇಳಿದ್ದೆ ನಾನು ಅವ್ರಿಗೆ. ಯಾಕೆ ಅಂದ್ರೆ ನನ್ನ ಅಮ್ಮ ಕರೆಂಟ್ ಹೋಯ್ತು ಗೈಸ್. ಕರೆಂಟ್. ಗಾಯ್ಸ್, ಇವರು ನೋಡಿ, ಇವರು ಕುಂದಾಪುರದವರು. ಸೊ ಅಪುರ ಹಾಗಾಗಿ ಮನೆಯಲ್ಲಿ ಕನ್ನಡ ಮಾತಾಡೋದು ಅಲ್ವಾ? ಅದೇ guys. ಇಲ್ಲ ನೋಡಿ, ಇಲ್ಲ ನೋಡಿ, ಫೈಟ್ ಆಗ್ತದೆ. ಹೆಂಗ್ ಗುಡಿದಿ ಬೋರ್ಡ್ ಮಾರೆ, ಪಡು ಪಡು ಒಂಜಿ ಗುಡಿದಿ. ಗಾಯ್ಸ್, ಬರ್ಸೋದಿಲ್ಲ ಈ ಬರ್ಸೋಗಿತ್ತು ಪೋಡು. ಗಾಯ್ಸ್ ನೋಡಿ, ಚಾ ಕಾಫಿ ಬಂತೀಗ. ಚಾ ಕಾಫಿ ಕುಡಿದು ನಾವು ಮತ್ತೆ ಉಡುಪಿಗೆ ಹೋಗುವ. ಇಂತೆಲ್ಲ ಆಗಿ ಕನ್ನಡ ಪಕ್ಕ ತುಳು ಮಿಕ್ಸ್ ಉಂಟು. ಫೋನ್ ಬಂತು. Hello guys, welcome back to new vlog. ಭಯಂಕರ. ಗಾಯ್ಸ್, ಇತ್ತೆ ಜಸ್ಟ್ ನಮ್ಮ ಲೈಫ್ ಫಿನಿಶ್ ಮಾಡ್ತದೆ ಬತ್ತೀನಿ ಲಾಗ್. ತುಲೆ ಗಾಯ್ಸ್, ನಮ್ಮ ಅಬ್ಬಿಗೆ ಬಾರಿ ಒಂಜಿ ಪೊಣ್ಣುಲು ಪೂರ ಕೇಳಂತೀರ್ ಲೈವ್ ಆಲ್ರೆಡಿ. ಇನ್ಸ್ಟಾಡ್ ಆಲ್ರೆಡಿ ರಿಕ್ವೆಸ್ಟ್ ಬತ್ತಾಂಡ ಅಬ್ಬಿಗೆ. ಇನ್ಲಾ ಪನೋಡಾ ಅವಲಾ ಪನ್ಪುನ ವಿಷಯನಾ? ನಾಸಿಗೆ ಒಂದು ನಮ್ಮ ಜವನಗ್. ಅಭಿ ಫಿಕ್ಸ್ ಆಂಡ್. ಅಬ್ಬಿಗೆ ಫಿಕ್ಸ್ ಆಂಡ್ ಗಾಯ್ಸ್. ನನ್ನ ಮೆಗ್ದಿಗೆ ಟೆನ್ಷನ್ ಇಜ್ಜಿ. ಮೆಗ್ದಿ ಬನಂತರು ಅಣ್ಣಗ್ ಪೊಣ್ಣಿಜ್ಜಿ ಪೊಣ್ಣಿಜ್ಜಿ ಎಂದು. ನೀರಾದ ಮದುಮಗ. ನನ್ನ ನಾಸಿಗೆ ಯಾವ್ದುಂಡ? They ಚಿಕ್ಕಿಡ ಬಾತಿಡ್ತಾರೆ ಇದು. ಅದೇ ಗಾಯ್ಸ್, ಅಂದ್ರೆ ಎನ್ನ ಚಿಕ್ಕಮ್ಮ ಬೆಂಗಳೂರು ಉಪ್ಪುನು ಮೇರೆ ಬೆಂಗಳೂರು ದಾರು. ಎಂಚ ಬರ್ತಾ ಉಂಟು ಬೆಂಗಳೂರು ಉಂಡೆ? ನಮ್ಮ ನಮ್ಮ ಊರುಡೆ ಬರ್ತಾ ಇಜ್ಜಿ ಮಾರೆ. ಅಂಕಲ್, ನಾ ಜೋಕಲ್ ನಾ ಗೊಬ್ಬಟ್ಟಿಗೆ ಅದಲ್ಲಿ ಮುಟ್ಟು ನವಲ್ದಿದ್ದು ಇತ್ತೆ ಮೂಲೆ ಶಾಂಟ್. ಅಯ್ಯೋ. ಓ ಇರೇಗ್ಲ ಜೋರು. ಆರು. ಕೈಟ್ ಮುಷ್ಟಿ ಬರ್ತನ. ಮುಲ್ದುಲೆ ಅಪ್ಪಂದುಲೆ. ನಾ ಕ್ಯೂಟಿ ಪೈಸ್. ಕೋಪ ಏನಡ ಕೋಪ ಮಗ. ದಾದ ಪುಗ್ಗ ಮಗ? ಹಾಂ, ಪುಗ್ಗ ಪುಡದನದೇ ಪುಡದನ. ಅಲ್ಲ ಗಾಯ್ಸ್, ಬರ್ತೀನಿ ಆಲ್ರೆಡಿ ಸುರಾದ ಮೂಲು ಸೊರೆ ಮೊಬೈಲ್ ಕೊರಡೊಂದು ಆಗ ರಿಕ್ವೆಸ್ಟ್ ಬತ್ತೀನಿ ಬತ್ತೀನಿ ಇತ್ತೆ ಮೊಬೈಲ್ ಕೊರಡೊಂದು. ಇತ್ತೇನೆ ಇಂಚ ನನ್ನ ಬುಡಿದಿ ಬತ್ತಿ. ಅದು ನಾವು ಬುಡದಿ ತೂವಾಡಿ ನಿಕ್ಕದೆ ಅಧಿಕ ಸಂಘ. ಆ ನಿಕ್ ನಿಕ್ ನಿಕ್ಕದೆ ಅಧಿಕ ಸಂಘ ತೂವಾಡ್ ಮಾರ ಆಗ ಒಂಜಿ ಪೊಣ್ಣುಲು. ಇತ್ತೇನೆ ಇತ್ತೇನೆ ಎಂಕ್ ಇಂಚ ಮಲ್ಪುನ ನನ್ನ ಇಂಚ. ಪಾಪ ತೂಲೆ, ಒಂಜಿ ಇಂಚ ಆತದಲ್ಲಿ ಕೆಂಪು ಕೆಂಪು ಆತಲಿ ಶೈ ಆದಲ್ಲಿ ಅಂಡಲ. ಎಂಕ್ ಯಾನ್ ಗಾಯ್ಸ್, ಎಂಕ್ ಹೋಪ್ ಇತ್ತು ಅಬಿಗೆ ಒಂಜಿ ರಿಕ್ವೆಸ್ಟ್ ಬರುವಂದು. ಅಂಡ್ ಈತ್ ಫಾಸ್ಟ್ ರಿಕ್ವೆಸ್ಟ್ ಬರ್ಪುಂಡು ನಿನ್ನುಜಿ ನಿನ್ನುಜಿ. ಹಾ, ಯಾನ್ ಲೈವ್ ಎಂಡ್ ಆದಿಂಚಿ ಬನ್ನಾಗ ತೂಲೆ ಆಲ್ರೆಡಿ ಆಗ ರಿಕ್ವೆಸ್ಟ್ ರಡ್ ರಡ್ ಆದ ಮಾರೆ. ಫುಲ್ಲು ಸ್ಪೀಡ್ ಅಪೂರ್ವ. ಅಭಿನ ಕ್ರೇಜ್ ಬಾರಿ ಜೋರುಂಡಿ ಅಭಿ. ಬಾವೇರೇನ್ ಕಾತೊಂದು. ನಿನ್ನ ನಿನ್ನ ಬಾವೇರೇಪ ಬರ್ಪ. ನಿನ್ನ ನಿನ್ನ ಲೈವ್ ನಾನು ನೆಕ್ಸ್ಟ್ ಪ್ರತಿ ಪ್ರತಿ ಲೈವ್ಗಳ ಬರೋಡುಗೆ ಅಭಿ ಕೇಳೋದಿತ್ತೀರ ಗುಲ್ಪುರ. ಹ್ಞೂ ಅಂತಾರೆ ಒಂದು ಮಾಮ ಇತ್ತು ನಮಗಲ್ಲ ಇಂಚನೆ ಲಾಯ್ಕ್ ಅಲ್ಲ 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 ಖುಷಿದಿಲ್ಲ ಈಗ. ಸ್ಟೇಟ್ ವಿಡಿಯೋ ಮಾಡಿದ್ಯಾ ಬಿ? ಗೈಸ್, ಮೋಲ್ನ ಒಂಜಿ ರಿಕ್ವೆಸ್ಟ್ ಒಂದು ರೀಲ್ಸ್ ಮಧ್ಯೆ ಮೋಲ್ನ ಪ್ರತಿ ಸಲ ಬಂದಾಗ ಒಂಜಿ 100 ರೀಲ್ಸ್ ಉಪ್ಪುಂಡು. ಐಟ್ ಒಂಜಿ ನಾಲಾಂಡಲ ಎಂಗ ಮಲ್ಪೋಡು ಅಂಚ ಮನ ಐತೆ ಕೂಡ ಪ್ರಾಕ್ಟೀಸ್ ಆಯ್ತು ರೀಲ್ಸ್. ಅಭಿ ಇಲ್ಲದಾ? ಬಾಕಿದ ಮಲ್ಪರ ಯಾರ್ಯಾರು ದಾಪುಜಿ ಗಾಯ್ಸ್, ಆತೆ ವಿಷಯ. ಇತ್ತೆ ಅಭಿ ಇಲ್ಲತೆ ಐಕಿತ್ತೆ ರೀಲ್ಸ್ ಪ್ರಾಕ್ಟೀಸ್ ಮಲ್ಪೊಡುಗೆ ತುಕ ಐತೆ ಏನೋ ರೀಲ್ಸ್ ಪೂರ ಆಪುಂಡು ಒಂದು ಮೋಲ್ನ. ಅಂಚತ್ತಿ ದೊಂಕೊಡಿ ಈ ಕಾರ್ ನಿನ್ನ ತುರುಕೆನ ಕಾರ್ ನಿಂತು ಉಂಟೋಡು. ಗಾಯ್ಸ್, ತುಲಿ ವೆದರ್ ವ್ಯೂಸ್ ತುಲಿ ವ್ಯೂ ವ್ಯೂ ತುಲಿ ನಮ್ಮ ಇಂಚ ಒಂದು. ಗಾಯ್ಸ್, ಗೊಬ್ಬದ ಆತ ಹಣೆ ಬರೋದಿಲ್ಲ ಮಗಲ್ನ. ಮೋನೆ ತುಕ್ಕು ಮೋನೆ. ಗೊಬ್ಬು ದಾತಿಂದಿಲ್ಲ, ಗೊಬ್ಬು ದಾತಿಂದಿಲ್ಲ ಮಲ್ನ ಸ್ವಲ್ಪ. ತುಕ ಮೋನೆ ತುಕ. ಗೆಪ್ಪುಗ ಇರ ಗೆಪ್ಪುಗ. ಮೋನೆ ತುಕ ಯಬ್ಬಾ ಒಂದು ಏನ. ಆಣದೆ ಕುದುರೆ ಗೊಬ್ಬುದು. ಕಣ್ಣುಚ್ಚು. ಗೊಬ್ಬು ದಾಂಡಲ್ನ ಉಮ್ಮಿಲ್ಲ ಮೂಲ ಪಿರಾಡವೆ ಈಗ ಉಮ್ಮಿಲ್ಲ ಸೌಂಡ್ ಕೇಂಡಲೆ ಮೂಲವು. ಸೊ ಗಾಯ್ಸ್, ತೀವ್ರತೆ ನಮ್ಮ ಇಂದ ಈ ಲಾಗ್. I hope ನಿಗಲಿಗೆ ಈ ಲಾಗ್ ಇಷ್ಟ ಆಣಿದೆ. ಇಂಥ ಲಾಗ್ದಲ್ಲ ಮಸ್ತ್ ಮಲ್ಲತ್ತು ಜಾಸ್ತಿ ದಾಲ ಎಂಕಲೆ ಲಾಗ್ ಮಲ್ಪರ್ಲ ಆತು ದೇವನ ಬಯ್ಯ ಎಂಕಲು ಲೈವ್ ಬಾಜಿತ್ತದೆ ಅಂಚಾದು. ನಿಗಲೆ ನಮ್ಮ ಈ ಲಾಗ್ ಇಷ್ಟ ಆಯ್ತಂದ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ಅಂಚನೆ ಮಸ್ತ್ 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 ಕಮೆಂಟ್ಸ್ ಮಲ್ಪ್ಲೆ. ನನ್ನ ಸಿಕ್ಕ ನಮ್ಮ next vlog. Until then, tata, bye bye, take care.